ಕುಂಪಲ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಡಿಸೆಂಬರ್ 14 ತಾರೀಕು ಜನವರಿ 14 ತಾರೀಕು ಗುರುವಾರ ಮುಟ್ಟ 30 ದಿನದ ಕಾಲ ಧನುರ್ಮಾಸದ ಪೂಜೆ ಬ್ರಾಹ್ಮಿ ಮುಹೂರ್ತ ನಡೆದது. ತಾರೀಕಿಗೆ ಗುರುವಾರ ಮಕರ ಸಂಕ್ರಾಂತಿ ದಾನಿ ಕಾಂಡೆ ಅಕೇರ್ದ ದಿನದ ವಿಶೇಷ ಪೂಜೆ ನಡೆದಳು. ಪೂಜೆಯಾದ ಪ್ರಸಾದ ವಿತರಣೆ ನಡೆದನು. ಭಕ್ತರು ಪೂಜೆಗೆ ಪಾಲ್ಪಡೆದು ಶ್ರೀ ದೇವರ ಕೃಪೆಗೆ ಪಾತ್ರರಾಯರು. ಪಾಲ ಮಣ್ಣಡು ನೆಲೆತಿ ದುರ್ಗಾ ಪರಮೇಶ್ವರ ದುರ್ಗೇನ ಜತೆಟ್ ಮೆರೆಪಿ ಶಂಭೋ ಶಂಕರ ಕುಂಪಾಲ ಮಣ್ಣಡು ನೆಲೆತಿ ದುರ್ಗಾ ಪರಮೇಶ್ವರ ದುರ್ಗೇನ ಜತೆಟ್ ಮೆರೆಪಿ ಶಂಭೋ ಶಂಕರ ಅಪ್ಪೆ ಪಾರ್ವತಿ ಜತೆಟ್ ಉಪ್ಪುನ ಗೌರಿ ತನಯನೇ ಸರ್ವೇಶ್ವರನೊಟ್ಟುಗು ಕುಲ್ದಿನ ದೇವಿ ಮಹಾಮಾಯೇ ಅಪ್ಪೆ ಪಾರ್ವತಿ ಜತೆಟ್ ಉಪ್ಪುನ ಗೌರಿ ತನಯನೇ ಸರ್ವೇಶ್ವರನೊಟ್ಟುಗು ಕುಲ್ದಿನ ದೇವಿ ಮಹಾಮಾಯೇ ಪಚ್ಚೆ ಪಚ್ಚೆ ಪಾಡೊಂದು ಬತ್ತೆ ಇರೆ ನಡೆ ದುರ್ಗಾ ಪರಮೇಶ್ವರ ಬಿಲ್ವ ಪತ್ರೆನೆ ಕಾಣಿಕೆ ಕನಪ ಶಂಭೋ ಶಂಕರ
ರಕ್ತೇಶ್ವರಿ ಅಪ್ಪೆ ಉಲ್ಲೆರು ಭಕ್ತರೆ ರಕ್ಷಣೆಗೆ ಜತೆ ಸೇರ್ದು ಕಾಪೆರು ನಮನ ನಾಗ ಬ್ರಹ್ಮೆರು ರಕ್ತೇಶ್ವರಿ ಅಪ್ಪೆ ಉಲ್ಲೆರು ಭಕ್ತರೆ ರಕ್ಷಣೆಗೆ ಜತೆ ಸೇರ್ದು ಕಾಪೆರು ನಮನ ನಾಗ ಬ್ರಹ್ಮೆರು ಕಾಪುವೆರಪ್ಪ ಗುಂಡಡೆ ಕುಲುದು ನಂಬಿನ ಭಕ್ತರೇನೆ ಮಾಜಾಲೆ ಬರ್ಪಿನ ಕಷ್ಟನ ಕೊರುದು ಇಂಬುನೇ ಮಣ್ಣದ ಮಹಿಮೆನು ತೆರಿಪಾದು ಅಭಯನು ಕುರ್ದು ಭಕ್ತರಿಗೆ ಪರಶುರಾಮೆ ಸೃಷ್ಟಿ ಮಲ್ತಿ ನೆಲಟು ಅಪ್ಪೆ ದುರ್ಗೆ ಐಸುರೋದ ನಡುಟು ಧರ್ಮ ಸಾಧಿತೋ ಜಾಯಿ ಶಿವನೇ ನಿತ್ಯಲ ಸತ್ಯಲ ಹೀರೇ ತುಂಬಾಲ ಮಣ್ಣಡು ನೆಲೆತಿ ದುರ್ಗಾ ಪರಮೇಶ್ವರ ದುರ್ಗೇನ ಜೊತೆಟು ಮೆರೆಪಿ ಶಂಭೋ ಶಂಕರ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಶ್ರೀ ಭವಾನಿ ಶಂಕರ್ ಶಾಂತಿಯರ್ನ ಮುತಾಲಿಕೆಡು ಪೂಜಾ ಕಾರ್ಯಕ್ರಮ ನಡೆದನು. ಶ್ರೀ ಭಾಸ್ಕರ್ ಕುಚುಮಗದ್ದೆ, ಹರಿಶ್ಚಂದ್ರ, ಕೇಶವ, ಗಂಗಾಧರ್ ಕುಚುಮಗದ್ದೆ, ಜಯಪ್ರಕಾಶ್ ಕೊಂಡಾಣ, ವಿಶ್ವಾಸ್, ಸತೀಶ್ ಕಾರ್ವಿ, ಸತೀಶ್ ಶೆಟ್ಟಿ, ಸದಾಶಿವ ಚೇತನ ನಗರ, ಶೇಖರ್ ಕುಂಪಲ, ನಿತೇಶ್ ಪೂಜಾ ಕಾರ್ಯಕ್ರಮದ ಮುತಾಲಿಕೆಡಿದ್ದರು. ಶ್ರೀ ಗೋಪಾಲಕೃಷ್ಣ ರಾವ್ ಧನುರ್ಮಾಸದ ಪೂಜೆದ ವಿಶೇಷತೆ ಬಗ್ಗೆ ತಿಳಿಪಾಯರು. ಪುಣ್ಯಭೂಮಿದ ಈ ಮಣ್ಣದ ಚೇತನ ನಗರ ಶಿವಪುರ ಪಣಪುರ ಈ ಪುಣ್ಯ ಜಾಗದ ದುರ್ಗಾ ಪರಮೇಶ್ವರ ದೇವರ ನೆಲೆಯಂಚಿನ ಜಾಗ ಕರಿನ 30 ದಿನ ನಡ್ತು ನಿರಂತರ ಧನುರ್ಮಾಸದ ಈ ಒಂಜಿ ಪೂಜೆ ಪ್ರತಿ ಶಿವ ದೇವಾಲಯದ ಕಾಂಡೆ 4 ಗಂಟೆ ಹಿಡಿದು 5 ಗಂಟೆಗೆ ಧನುರ್ಮಾಸದ ಪೂಜೆ ನಡ್ಕೊಂಡು ಅವೇ ರೀತಿಯಲ್ಲಿ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಶಿವಪುರ ಕುಂಪಲ ಮೂಲ 4 ಗಂಟೆ ಹಿಡಿದು 5 ಗಂಟೆ ಮುಟ್ಟಲ್ಲ ಪ್ರತಿ 30 ದಿನ ಹಿಡಿದು ಈ ಒಂಜಿ ವರ್ಷದ 325 ದಿನಡು ಧನುರ್ಮಾಸಗೆ ವಿಶೇಷವಾಯಿನ ಒಂಜಿ ದಿನಾದ ಪನ್ಪೆರು ಪಾರ್ವತಿ ಪರಮೇಶ್ವರ ದೇವರು ಒಲಿದು ಬರ್ಪಣಂಚಿನ ದಿನ ಈ ಧನುರ್ಮಾಸದ ಪೂಜೆ 30 ದಿನಟ್ಲ ಏರು ಪಾಲು ಪಡೆವೇರೋ ಅಕ್ಲಿಗೆ ದೇವರ ವಿಶೇಷವಾಯಿನಂಚಿನ ಅನುಗ್ರಹ ಉಂಡು ಪನ್ಪೇರು ಕ್ಷೇತ್ರೋಡು ಭವಾನಿ ಶಂಕರ್ ಶಾಂತಿ ಬೊಕ್ಕ ಮಾಂತ ಪದಾಧಿಕಾರಿಗಳ ಸಮ್ಮಡು ಕರಿನ 30 ದಿನ ಹಿಡಿದು ನಿರಂತರ ಸೇವೆ ರುದ್ರಾಭಿಷೇಕ ಧನುರ್ಮಾಸದ ಪೂಜೆ ಫಲಾರತ ಸೇವೆ ಪೂರ ಮುಲ್ ನಡೆದು ಬೈದರು. ಇನಿ ಧನುರ್ಮಾಸದ ಕೊನೆಯದ ದಿನ ಮಕರ ಸಂಕ್ರಮಣದ ದಿನ ಈ ದಿನಟು ಇನಿ ಧನುರ್ಮಾಸದ ಪೂಜೆ ಮುಕ್ತಾಯತನು ಮಸ್ತ್ ಭಗವದ್ಭಕ್ತರು ಬತ್ತು ನಾನಾ ರೀತಿಯ ಸೇವೆ ಕೊರ್ಪುನಾಡಿಗೆ ತನ್ನ ಕಷ್ಟ ದೂರಾಪಣ ಮಲ್ಪುಣ ನಿಲೆಟ್ಟು ದೇವರನ್ನು ಸುದಿತು ದೇವರ ಆರಾಧನೆ ಮಲ್ಪುಣ ಮುಖಾಂತರವಾತು ದೇವರಿಗೆ ಅಡ್ಡ ಬೋರ್ದು ತಮ್ಮ ಕಷ್ಟನೂ ದೇವರ ತುಂಬುದೀತರು ಅಂಜಾದ ಭಕ್ತರ ಮಾಂತ ಭಕ್ತರಿಗಳ ಆ ಪಾರ್ವತಿ ಪರಮೇಶ್ವರ ದೇವರು ಅನುಗ್ರಹ ಕೊರ್ಪಣ ಮುಖಾಂತರವಾದ ಇನಿ ಅಕ್ಷತೆಯನ್ನು ಕೊಡ್ತೇರು ಆ ಅಕ್ಷತೆಯನ್ನು ಕೊನೋದು ಇಲ್ಲಡ್ದು ತಮ್ಮ ಕಷ್ಟ ದೂರಾಪಣ ನಿಲೆಡು ಕೊಂಜಾತ ದೇವರಿನ ಪ್ರಾರ್ಥನೆ ಮುಖಾಂತರ ಪ್ರಸಾದನಿಗೆ ತಂದು ಮಸ್ತು ಭಕ್ತರು ಮುಲ್ತು ಹೋಗ್ತೇರು ಅಕ್ಲೆ ಮಾಂತರಿಗಳ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಪರವಾದ ಉಡಲಿಂಗಿ ಸೊಲ್ಮೆ ಸಂಧಾವನ ಮುಖಾಂತರವಾದ ನನದುಂಬಗಲ ಭಕ್ತರಂಚಿನ ಮಾಂತ ಭಕ್ತರಿಗಳ ದುರ್ಗಾ ಪರಮೇಶ್ವರ ಕ್ಷೇತ್ರದ ಪರವಾದ ಉಡಲ್ದಿಂಜಿ ಸೊಲ್ಮೆಲು 30 ದಿನಲ ಬಾರಿ ಗೌಜಿಡು ಪೊರ್ಲುಡೆ ಕ್ಷೇತ್ರಡ್ ಪೂಜೆ ನಡೆದದು. ಭಕ್ತ ಬಂಧುಲು ಪಾಲ್ಪಡೆದು ಪೂಜೆ ಸಂದಾದಿರ್ಪಣದ ಶಕುಂತಲ ಬಾರ್ದೆ ತಿರಿಪಾಯರು. ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಶಿವಪುರ ಕುಂಬಲ ಮೂಲು ಧನುರ್ಪೂಜದ ವರ್ಷರ ಪೂಜೆ ನಡೆಬೋದು ಅಂಚೆನೆ ಈ ವರ್ಷರ 30 ದಿನಲ ಮಸ್ತ್ ಗೌಜಿಡು ಈ ಪೂಜೆ ನಡೆದಿದೆ. ಬ್ರಾಹ್ಮಿ ಮುಡ್ತುಡು ದೇವರಿಗೆ ಪೂಜೆಯದು ಮಾತ ಭಕ್ತಾಭಿಮಾನಿಗಳು ಎಡ್ಡೆ ಮನಸ್ಸಿಡು ಬತ್ತದ ಪೂಜೆ ಸಲ್ಲಿಸಿದ್ದಾರೆ. ಅಂಚೆನೆ 30 ದಿನಲ ಒಂಜಿ ಸೇವೆ ರೂಪಡು ಫಲಹಾರಲ ಕೊಡ್ತೇವೆ ಮಾತೆರೆಗ್ಲ ದೇವರ ಎಡ್ಡೆ ಮಲ್ಪಟ್ಟು ಬಂದು ದೇವರ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಪುದರ್ ಪೊಯ್ನ ಕ್ಷೇತ್ರ ಭವಾನಿ ಶಂಕರ್ ಶಾಂತಿಯರು ಬೊಕ್ಕ ಸಮಿತಿ ದಾಖಲೆನ ಮುಂದಾಡತ್ತೋಡು ಪೊರ್ಲುಡೆ ಕ್ಷೇತ್ರಡು ಪೂಜಾ ಕಾರ್ಯಕ್ರಮ ನಡೆತದು. ಭಕ್ತರಿನ ಮಾತಾ ಇಷ್ಟಾರ್ಥಲು ನೆರವೇರಡು ಪಂಡದ ಶ್ರೀ ವೆಂಕಪ್ಪ ಮಾಸ್ಟರ್ ಹಾರೈಸಿರು. ಭಾರಿ ಅಭಿವೃದ್ಧಿಯ ಒಂದು ಶಾಂತಿನ ಆರ್ನ ಮುಂದಾಡ್ತೊಂಡು ಅಂಚನೆ ಸಮಿತಿಗಳ ಮುಂದಾಡ್ತೊಂಡು ಎಡ್ಡೆ ರೀತಿಡು ಕ್ರಮ ಒಟ್ಟು ಐಡ್ದಲ ಎಡ್ಡೆ ಒಂಜಿ ದೈವ ಭಕ್ತಿದ ಒಂಜಿ ವಿಚಾರಡು ಬಾರಿ ಪುದರ್ಪೋಯಿನ ಒಂಜಿ ನಮ್ಮ ಕುಂಪಲದ ಶಿವಪುರ ಈ ಕ್ಷೇತ್ರಡು ಪ್ರತಿ ವರ್ಷಲ ನಡ್ತು ಬರ್ಪಣ ಈ ಧನುರ್ಮಾಸದ ಈ ಪೂಜೆಡು ಮಾತಾ ಭಕ್ತಿರ್ಲ
ಪಾಲು ಪಡೆಯೊಂದು ಅಂಚನೆ ಭಕ್ತರನ್ನ ಇಷ್ಟಾರ್ಥನೋ ಸಿದ್ಧಿ ಮಲ್ತೊಂದು ದೇವರ ನಟೊಂದು ಏತೇತ್ ದೇವರ ಪ್ರಾರ್ಥನೆ ಮಾಡ್ತಾರ ಐದು ಹೆಚ್ಚನೇ ದೇವಿಯರು ಕೊರಂದುಲೇರು ಪಂಪಣಿ ಎಂಕಲ ಮಾತ ನಂಬಿಕೆ ಅಂಚ ಮಾತಾ ಭಕ್ತರೆಲ್ಲ ನಾನು ದುಂಬುಗಳ ಅಕ್ಕನ ಇಷ್ಟಾರ್ಥ ದಿನ ದೇವರು ನಡಪಾಡು ಪಡೆದು ಮಾತೆಲ್ಲ ಕೈ ಮುಗ್ಗಿದು ಅಡ್ಡ ಬೋರ್ದು ನಟನು